ತುಳುನಾಡಿನ ಬಗ್ಗೆ ಹೆಚ್ಚು ತಿಳ್ಕೊಬೇಕಾ? ಹಾಗಾದ್ರೆ ನೋಡ್ತಾ ಇರಿ ನಮ್ಮ ತುಳು ಸಂಸ್ಕೃತಿ ಯೂಟ್ಯೂಬ್ ಚಾನಲ್. ನೋಡಿ, ಲೈಕ್ ಮಾಡಿ, ಕಾಮೆಂಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಭಾರತ ಗಂಡ ತಿಂದೆ ಕಲಂಜೆ ಬಂಜಿ ಬಲತ್ತಂಡ ಕಲಂಜ ಮುಡಿದ ಗಂಡ ತಿಂದೆ ಕಲಂಜ ದೊಂಡ ನೂರುಂಡ ಕಲಂಜ ಕುಕ್ಕುದಂಡ ತಿಂದೆ ಕಲಂಜ ಕೂಲಿ ನೀರುಂಡ ಕಲಂಜ ಎರ್ಮದ ಮುಟ್ಟಿ ತಿಂದೆ ಕಲಂಜೆ ಕಣ್ಣ ಕಂದಂಡ ಕಲಂಜ ಕೊರಂಟ ಬಜಿಲಡುತ್ತೆ ಕಲಂಜ ವಲ್ಲ ಕೂಲಿಡೆ ಮಾನೆ ಗೊತ್ತದನ್ನ ಕಲಂಜ ಕನ್ನಡ ಬರಿಯಾರ ಕಲಂಜ ಪುಚ್ಚದ ಗೊತ್ತದನ್ನ ಕಲಂಜ ಬೇರಡ ಬರಿಯಾರ ಕಲಂಜ ನಾಯ್ದ ಗೊತ್ತದನ್ನ ಕಲಂಜ ಪುಂಜನ ಬರಿಯಾರ ಕಲಂಜ ಹೊಸತ ಗೊತ್ತದನ್ನ ಕಲಂಜ ಪುಲುಡ ಬರಿಯಾರ ಸತ್ತರದಕ್ಕೆ ನ ಕಲಂಜೆ ನಡ್ಡನವರಾಯೇ ಕಲಂಜೆ ಪದ್ನ ದೊಡ್ಡ ಬೋತೆ ಕಲಂಜೆ ಪದ್ನ ಬಲನಾಥೆ ಕಲಂಜೆ ಮುಕ್ಕಲಮ್ಮನೆ ಬೇ ಕಲಂಜೆ ವಾರುಲೆತ್ತೊಂಡೆ ಕಲಂಜೆ ದರಬಾರೊಂಡೆ ಆಡಿನ ಮುಪ್ಪದಿನ ಕಲಂಜೆ ಮಾಮಿನೆಲ್ಲಾಡೆ ಕಲಂಜೆ ಸ್ವರ್ಣ ಮುಪ್ಪದಿನ ಕಲಂಜೆ ಮಗಲ ಕೂಡಾರ ಕಲಂಜೆ ಮೂರು ಕಲೋಡು ಕಲಂಜ ಮಾರಿಕಲೆ ನ ಕಲಂಜೆ ಈಯೋಡು ಕಲೋಡು ಕಲಂಜ ಮಾರಿಕಲಿನ ಕಲಂಜ ಸುತ್ತಕತ್ತ ಮಾರಿ ಬೀರಿದ ಕಣ ಮರಜ ಬರದ ಮೂರ್ದ ಸಾಂತ ನೀರು ಬೆಲೆ ತಿರುಪದ ಕಲ್ಲು ಮುಂಚೆ ತೊಟ್ಟು ಬಾರ ಟೈಲರ್ ತಿನ್ನ ಮಂಜಲ್ ಕೊಮ್ಮ ಚಿತ್ತ ತುಂಡು ಪಣವಲ ದೀದ ಕಲಂಜ ಕೊಡ್ಲಿ